ಕುಮಾರ ದರ್ಶನ ಇದು ಸ್ಟಾರ್ಟ್ ಆಗ್ತದೆ ಒಂದು ಲೇಟ್ ಉಂಟು ಸ್ಟಾರ್ಟ್ ಆದರೆ ಅಲ್ಲಿ welcome back to my another new vlog of Common Life Diaries YouTube channel. Guys, ini nama Kandevda ಜಾತ್ರೆ. So ಕಾಂಡೆ ಬೇಗ 6 ಗಂಟೆಗೆ ಲಾಕದು ಜೀವನದ ಫಸ್ಟ್ ಟೈಮ್ ಯಾನೊಂಜಿ ರಿಚುವಲ್ಸ್ ಉಂಟು ಇನಿ ಪಂಡ ಎಂಕಲು ಮೀನ್ ಪತ್ತನ ಮತ್ತ ತೂವರೆ ಪೋಪ ಅಂಡ ಅವು ಏತ್ ಎಡಮರೆ ಗಂಟೆ ಮತ್ತ ಇನ್ನಿದಾದ ಪಂಡ ಎಂಕೊಂಜಿ ಅವು ತೂವಡ ಬಂದೆ ಯಾನ್ ಕಾಂಡೆ 6 ಗಂಟೆಗೆ ಎಲ್ರಮ್ದು ಇದು ಲಾಕದು 6 ಮುಕ್ಕಾಲಕ್ಕೆ ಬಟರ್ನಗಳು ಬಂದ ಬನ್ನಗ ಪ್ರಸಾದ ಪಾಟ್ರೆ ಬೆಡಿದಕ್ಕರೆ ಬಣ್ಣಗೆ ರೆಡಿ ಅದು ಕುಲ್ದಿತ್ತೆ ಅಂಚ ಪೋದು ಮತ ಮೀನು ಪತ್ತನ ಮಾತ ತೂದು ಮತ ಬತ್ತೀನಿ ಇತ್ತ ಮಧ್ಯಾಹ್ನ ರಾತ್ರದ ವನಸದ ಮತ್ತು ಪ್ರಿಪ್ರೇಷನ್ ಆಗುದುಂಡು ಸೊ ಕೋರಿದ ತೆತ್ತಿ ತಿಂಡ್ರ ದೀತಿಯರು ಮತ್ತು ಬತ್ತದು ಯಾನ್ ಖಾಲಿ ತೂವೊಂದು ಇತ್ತಿಲ್ಲ ನಾನು ತೆತ್ತಿ ಉಪ್ಪು ಜಾಸ್ತಿ ನಮ್ಮಲ್ಲ ತಿನ್ಕ ಬಲಿ ಕೋರಿದ ತೆತ್ತಿ ಬೇನಗನೆ ಸಾಧಾರಣ ಟೇಸ್ಟ್ ತೂದು ಅರ್ಧ ಕೆಜಿ ಕೋರಿ ಖಾಲಿ ಹಾಕು ನಮ್ಮ ಮೇಲೆ ನಮ್ಮ ಮಾಡಿದ ಮದ್ಮಲು ಇತ್ತ ಬರತಾಂಡ್ರ ನಂದು ಅಳಜ್ಜೆ ಒಂದು ಮದುವೆ ಒಂದು ಮದ್ಮಲ್ನ ಮಿಗ್ದಿ ಗೈಸ್ ಕೂಡೊಂದು ವಿಷಯ ಅಂಕಲ್ ನಾ ಫೋನ್ ಕೋಡೆ SSLC 94.8% ಸ್ಕೋರ್ ಮಾಡಿದವರು CBSE ಸಿಲೆಬಸ್ ಕಂಗ್ರಾಚುಲೇಷನ್ಸ್ ವೀಕ್ಷಾ ಥ್ಯಾಂಕ್ ಯು ಕರೆಕ್ಟ್ ಗೊತ್ತಿದೆ ಓಕೆ ವಾಡ ಖುಷಿ ಜೈಜ್ಜಲಾಲು ಯಾನ್ 1 ಗಂಟೆ ಮಟ್ಟ ಮೊಬೈಲ್ ಹೊತ್ತೊಂದಿತ್ತೆ ಯಾನ್ ಮೊಬೈಲ್ ಹೊತ್ತು ದಿಂಚಿತ್ತು ನಾ ಫೋನ್ ಜೈಜ್ಜು ದಾದ ನಿದ್ರೆ ಆಡ್ಪಕ್ಕೆ ಈಗ ನಿದ್ರೆ ಬರೋಂದಿಜ್ಜಿ ಖುಷಿ ಇಟ್ಟು ಬನ್ನೊಂದುಲ್ಲ ಗೈಸೊಂದು ಒಂದು ವೈರಸ್ ಯಾಪದ ತೂಲೆ ಶ್ರೀ ಪುಂಡರೀಕ ಮಹಾಯಾಗ ಪಾವಂಜಿಡಾತಿನೊಂದು ನಮ್ಮ ರಾಷ್ಟ್ರದಲ್ಲಿ ಸುಮಾರು 60 ವರ್ಷಗಳ ನಂತರ ಲೋಕ ಕಲ್ಯಾಣಾರ್ಥವಾಗಿ ಇದೇ ತಾರೀಕು 4/12/2002 23/2002 ಹಳೆಂಗಡಿ ಬಳಿಯ ಪಾವಂಜಿಡಾತಿನ ಪುಂಡರೀಕ ಯಾಗ 2000 ರಡ್ಡೆತ್ತ ವೈರಸ್ ಒಂದು ಅಂದ ಮಾರೆ ಓ ಒಂದು ಏನಿತ ಕಾಡೆ ಮೀನು 10 ದಿನ ಮೀನು ತುರುಪಿನಾಕುಲ್ 10 ದಿನ ಮೀನು ಮತ್ತ ಪೊರ್ಲುಡು ಲುಂಬುದು ಐಕ್ ಮಂಜೊಲ್ದ ಪೊಡಿ ಉಪ್ಪು ಮತ್ತ ಪಾಡ್ದು ಮೆರೆಂಕ ಅದೀತೇರು ಮೀನ್ ದಾರೆಪು ಕೊದ್ದೊಂದುಂಡು ಒಂದು ನಮ್ಮ ಕೋರಿದ ಈ ಕಜಿಪಲ್ ಮೀಯ ಮಗದ ಅಲ್ಲಿ ಬಂದಿದ್ದೀನಿ ಜಾತ್ರದ ಬಯ್ಯ ಶಾರು ಹಾಯ್ ಬಲ್ಲೆ ಶಾರು ಇನ್ನು ಬಾರಿ ಖುಷಿ ತುಳು ಶಾರು ನಮ್ಮ ಭಾವನೊಟ್ಟು ಬಾರಿ ಒಂಜಿ ಅನ್ಯೋನ್ಯ ಅಂತೆ ಶಾರು ಎನ್ನ ಕೈ ಒಂದು ಕಂಡೀಷನರ್ ಎಂಚಿನ ಒಂದು ಮಾತು ಕೈ ಮೊಬೈಲ್ ಜಾರು ಸ್ಟೂಪಿಡ್ ಪೀಪಲ್ಸ್ ಓಕೆ ನಮ್ಮ ಮೆರ್ನೆಲ್ಲ ಬೈ ಕಂಡೇವು ಜಾತ್ರೆಗೆ ವರ್ಷ ಕಂಡೇವು ಜಾತ್ರೆ ಬರ್ಬಿನ್ ಮೆರ್ನೆಲ್ಲಗೆ ಈ ಸಲ ಮೆರ್ಲೆ ಕೊಡೆ ಫುಲ್ ಐಸ್ ಕ್ರೀಮ್ ಮಾತೊಂಡು ದಯಪಂಡ ಶಿ ಗಾಟ್ 95% ಇನ್ CBSE ಚಪ್ಪಾಳೆ ಆರೊಂದು ಜೊತೆ ಒಂದೇ ಚಪ್ಪಾಳೆ ಕೊಟ್ಟೋಗಿಲ್ಲರು ಈ ಸಲ ನಮ್ಮ ಈ ಒಂದು ಕಂಡಿಗೆ ಧರ್ಮರ ಸುಳ್ಯ ಕ್ಷೇತ್ರದ ಜಾತ್ರೆಗೆ ವಿಶೇಷ ಅತಿಥಿಯಾಗಿ ಆಗಮಿಸಿರುವಂತಹ ಕುಮಾರಿ ನಿಸರ್ಗ ಎನ್ ಅಂಚನ್ ಇವರಿಗೆ ಶ್ರೀ ಗುರು ರಾಘವೇಂದ್ರ ಸೈಕಲ್ ಸರ್ಕಸ್ ಕಲಾ ಮಂಡಳಿ ಪರವಾಗಿ ತುಂಬ ಹೃದಯದ ಅಭಿನಂದನೆಗಳು.
ಗಾಯ್ಸ್ ಎಂಕೊಲಿತ್ತೆ ಪಾಯರ್ ಬಿದ್ದಾಡ್ನಿ ಕಂಡೆ ಹೋದ ಜಾತ್ರೆ ಬಂದ ಸಾನೋಗು ಪಾಯರಂಡು ಕೈ ಮುಗಿದ್ ಬರ್ರಂಡು ಬಕರ ಡಾಮ್ ಉಂಡ್ರಂಡು ಅದಕ್ಕೋಸ್ಕರ ಒಂದು ಹೊಸತ್ ಮದಿ ಮಾಲೆ ಎಂಕಲ್ಲ ಏನ ಮಾಹಿತಿದಿ ಯಾನಲ್ಲ ತೂಟ ಮಾಹಿತಿದಿ ಲೆನ್ಸ್ ಇಂಕ ಸತ್ಯ ಈ ಜನ ಜೋಕು ದಾಯಿ ಚಾಂಪಿಯನ್ ಲೆನ್ಸ್ ವರೆಸಿ ಓ ವಾವ್ ಬ್ಯೂಟಿಫುಲ್ ನಿಶು ಬಲತಾ ಈ ಸಲ ಎಂಕಲೆಗ್ ನಿಶು ಕೂಡ ಒಂಜಿ ಹೊಸತ್ ಎಂಕಲೆಗ್ ಜಾಯಿನ್ ಆತಿ ನಾಲು ಈ ಸಲ ಯಾಂತೋ ಕೋಡೆ ಬೊಂಬೆಡ್ ಬತ್ತೀನಿ ಚಲೋ ಪೋಯಿ ನಮ್ಮ ಬಲೆ ಒಂಜಿ ಪಾಪ ಒಣಸ್ ಮಲ್ಪಂದೆ ಏದ್ ದಿನ ಅನ್ ಗೊತ್ತುಜ್ಜಿ ಮೆಲ್ಲ ತಿನ್ನೋದಿಲ್ಲ ಪಾಪ ಆರು ಒಣಸಿಗೆ ಬಂದೆ ಬೇಗ ಸಾನೋಗ್ಬೋದು ಬೈದಿಯರ್ ಬೈಯೋಡಿ ಅಂದಿಗೆ ಒತ್ತನು ಇರ್ಬೋಲ್ಲ ಅಂದು ಪೋಯ್ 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 ತುಮ್ ಪೋಯ್ ಗೊತ್ತಿಜ್ಜಿ ಪ್ರಜ್ವಲ್ ಬಲಮೆ ಮಕ್ಕಳಿಗೆ ಯಾಪಲ್ಲ ಮದ್ಮೆ ಟ್ವಿನ್ನಿಂಗ್ ಯಾವಡು ಓಲ್ಪೊಂಡಲ್ಲ ಮಕ್ಕಳಿ ಒಂಜೇ ಲೆಕ್ಕದ ಅಂಗಿ ತೋಜುನ್ ಕರೆಕ್ಟ್ ತೋಜುನ್ ಈಗ ಟ್ವಿನ್ನಿಂಗ್ ಒಂದು ಭಂಡಾರದ ಸಾನದ ಮನೆ ನಮ್ಮ ಒಂದು ಕಂಡೇವು ಕ್ಷೇತ್ರದ ಕಲ್ಕುಡ ಕಲ್ಲುರೊಟ್ಟಿ ಸಾನ ನೆತ್ತ ಕೋಲ ಎಲ್ಲಂಜಿ ಮೇ 24 ತಾರೀಕಿಗೆ ನಡಪರಂಡು ಹೆಂಗುಲಿತ್ತೆ ಸಾನಗು ಭಂಡಾರದ ಸಾನದ ಒಂದು ಪೋದ್ ಬತ್ತ ಸ್ವಲ್ಪ ಪರಕೆ ಪಾಡ್ರೆ ತೆತ್ತಿ ಕೂರ್ಲೆ ಮತ್ತೆ ಗೆತೊಂದ ಅವು ಪಾಡ್ರೆ ಅಲ್ಪ ಮಿತ್ತಡು ಧರ್ಮರ ಸುಳ್ಳ ಏನ ಸಾನ ಮೇನ್ ಕ್ಷೇತ್ರ ಉಂಡತೆ ಅಲ್ಪ ಪಾಡ್ರೆ ಇತ್ತೆ ಮಿತ್ತು ಪೋಂದುಲ್ಲ ಕುಮಾರ ದರ್ಶನ ಇದು ಸ್ಟಾರ್ಟ್ ಆಗ್ತದೆ ಒಂದು ಲೇಟ್ ಉಂಟು ಸ್ಟಾರ್ಟ್ ಆದರೆ ಒಂದು ಕೊಡಮಣಿತ್ತಾಯನ ಸಾನ ಎಲ್ಲ ಚೆಂಡಾಪಿನ ಕಂಡ ಪೋಯ್ ಬಲಿ ಪೋಯ್ ಪೋಯ್ ಹಂಗೆ ಚಪ್ಪಲ್ ಮಾಡಲಿ guys VIP pasta kolwana sugulder ಏತ್ ಬರ್ತು ಉನ್ ಪಿನ್ ನಿಕುಲ್ ಯಾಕಡೆ ಅರ್ಧ 1 ಗಂಟೆ ಹಿಡಿದು ಮುಗುಲ್ದರ್ ಅವು ನಿಕುಲ್ ಕಾತ ಗುಲ್ದಿನತೆ ನಿಕುಲ್ ಎಂಕ್ಲಿಗ್ ದೋಕ ಮಂತ ನಿಕುಲ್ ಅರೆ ಯಾರ್ ನಿ ಎಂಕುಲ್ ದೋಕ ಮಲ್ ಪೆರ್ದಾಲೆ ಜೆಂಕಲೆ ಪಾಡ್ತಿ
ಗೈಸ್ ಗುಡ್ ಮಾರ್ನಿಂಗ್. ಇನ್ನು ಕಂಡೇವು ಜಾತ್ರೆ ಅದ 2ನೇ ದಿನ May 15th. ತೆಂಗಳು ವರದ ಚಾ ಮತ್ತು ಪರ್ದಾದು ಕೋಲ ಒಂದುಂಡಲ್ಪ. ಸೊ ಮತ್ತು ನಂದಿಗೋಣ ಕುಮಾರನ ಭೇಟಿಗಿತ್ತೆ ಬರ್ಪೇರು ಅಲ್ಪೊಡ್ದು ಅದಕ್ಕೋಸ್ಕರ ತೆಂಕುಲು ಒಂದಿಲ್ಲ ಅಂಚಿ. ಯೂಶಲಿ ಏಪಲ್ಲ ಹೆಂಚಿನ ನನ್ನ ಜಾತ್ರೆದ ಮಂದೆ ನಮ್ಮ ಲಕ್ಕುನ್ ಮತ್ತು ಲೇಟ್ ಆತ ಲಕ್ಕದು ದಾಲಜ್ ಬೊಕ್ಕ ಟೈಮ್ ಪಾಸ್ ಮಂತಂದುಪ್ಪ ಬಕ್ಕ ಮೂಲು ತಾಸಕ್ಕೇನು ತಟ್ಟು ಅಂಚಿಂಚು ಕೈ ಕಾರಕ್ಕೊಂದು ಬಲಿಪು ಊರೊಂದಕ್ಕೊಂದು ಆ ಪಾಡಿಡ್ ಬಿತ್ತು ಅಂಚ ಈ ಸಲ ಬೇಗನೆ ಕುಲು ಈ ಬಲ್ಪಿನ ಸೀನ್ ಮತ್ತೆ ಬರ್ಚಿ ಬಂದು ಬೇಗನೆ ಬೋದು ಕುಲ್ಲಗ ಬಂದು ಬೈದ ಜನ ಮಸ್ತುಳ್ಳಿರ್ ಮುನ್ಪ ಹೆಂಗಂದ್ರೆ ಶಾರುಗಿನಿ ಬಾರಿ ಸ್ಟೈಲ್ ಅದು ಬರಂದಿಲ್ಲ ಕಿನಿ ಇದಕ್ಕೆ ಮಾಡೋದಕ್ಕೆ ಕಿನಿ ಮಿತ್ತಿನಗೆ ಕಿನ್ನೆ ಬಸ್ ಬರೋದುಂಟು. ಮಲ್ಲ ಮಲ್ಲ ಪಾನಿ ಬರ್ಸ ಊರು ಒಂದುಂಡು ಯಾನ ಭಾಷೆ ಹೋಗುದು ಸೀಟ್ ಮತ್ತು ನಾದು ಎದುರು ಬತ್ತು ಕುಲ್ದಿ ಬರ್ಸ ಬರೋದು ವರ್ಷ ಬರುತ್ತಂಡೆ ಮಗ ವರ್ಷ ಬರುತ್ತದೆ ವರ್ಷ ಬರುತ್ತದೆ ಅಂದೆ ಅಂದೆ
ಗಾಯ್ಸಿಂಗು ನಂದಿಗೋಣ ಪಕ್ಕ ಕುಮಾರನ ಭೇಟಿ ನಂಜಿ ತೂಯ ಮಸ್ತ್ ಎದುರು ಕುಲ್ದು ತೂಯ ಆ್ಯಕ್ಚುಲಿ ಇಂಕ ಈ ಮಸ್ತ್ ಜನಮ ತಪ್ಪುನ ಪಿರ ಅವ್ರದ್ದು ನಿಲ್ಕು ತೂನ ಮತ್ತೆ ಇಂಕ ಅವ್ರು ಸಮಾಧಾನ ಅಂದ ಅಪ್ಪಜ್ಜಿ ತೋ ಮಾತ್ರ ಮಸ್ತ್ ಎದುರುಡೆ ಕುಲ್ದು ತೂವಾರ ತಿಕ್ಕೊಂಡು ವೀಡಿಯೋಲ್ಲ ಆಯ್ತಲ್ಲ ಆಯ್ಕೊಡೋದು ಮಂತೆ ತೋಯ್ತೆ ಇತ್ತ ನಮ್ಮ ಇಲ್ಲ ಬಂದಿಲ್ಲ ಹೆಂಗೆಲ್ಲ ಪಿರವಡೆ ಮಕ್ಕಳ ಬರೋದಿಲ್ಲ ಒಲ್ಪ ಎತ್ತಿರ ಗೊತ್ತಿಜ್ಜಿ ಇತ್ತೆ ನಾನು ಇನಿ ಬೈಯಾಡು ನಾನು ಇತ್ತ ಒಂದು ಆಂಡಾಡೆಗೂ ಮುಗಿಂಡು ಅಲ್ತ ಪಕ್ಕ ನನ್ನ ಬೈಯಾಡು ಚೆಂಡುಂಡು ಅಲ್ತ ಪಕ್ಕ ಇನಿ ರಾತ್ರಿಡು ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೆರ್ನ ತಂಡ ಚೈತನ್ಯ ಕಲಾವಿದರು ಬೈಲೂರು ಮೊಕಲ್ನ ಬಾರಿ ಒಂಜಿ ಈ ಸಲದ ಒಂಜಿ ಬಾರಿ ಪುದರ್ಪೋತಿನ ನಾಟಕ ಅಷ್ಟಮಿ ಅವು ಉಂಡಿನಿ ರಾತ್ರಿಡು ಬಾರಿ ಒಂಜಿ ರಾಯಮುಡ್ ದಿನಸಿ ಅನ್ನ ಕಾತೊಂದಿತ್ತು ಆ್ಯಕ್ಚುಲಿ ಅವು ಬೆಂಗಳೂರು ಆದಿತ್ತು ನಾಟಕ ಬಟ್ ಇಂಕ ಅವು ಬೆಂಗಳೂರು ಯಪ್ಪ ನಾಟಕ ಅಂಡ್ ಆಯ್ತು ಮನದ ನಿಂಗೆ ಗೊತ್ತಾಯಿನಿ ಅಂಚದ ಇಂಕ ಅವು ತೂವರ ಆಯ್ಜಿ ಬಟ್ ನೀ ಅನ್ನ ಮಿಸ್ ಮನ್ಪಂದೆ ಅಷ್ಟಮಿ ನಾಟಕ ಒಂದು ತೂಪಾನೆ ಬೊಂಬೈ ಸೇಟ್ ಯವ್ವ ದಾದ ಅನ್ಪಾ ಸೋನಿದಾನೆ ಎತ್ತೆಟ್ಟು ಕುಲ್ದೋಲು ಇದು ಎಂಚಲು ಬರ್ತಾರತ್ತೈತೆ ಊರಿಗೂ ಇದು ಎಂಚಲ ಊರು ಬರ್ತಾರ ಜೊತೆ ಆಡದ ಜಾತ್ರೆ ಮುಗಿದ ನಾನು ಹೆಂಚಿದೆ ಪಕ್ಕ ಡಿಸ್ಕಷನ್ ಮೂಲಂಜಿ ಕಂಡಿದ ಪಿರವದ ಬಾಕಿ ಕಂಡಿದ ಪಿರವದ ಬಾಕಿ ಇಲ್ಲದ ಪಿರವಡ ಒಂಜಿ ನವಿಲ್ ತೋಜೊಂದುಂಡ ಕಂಡಿಡ ಒಂಜಿ ಕ್ಯಾಪ್ಚರ್ ಮಲ್ಪುಗಾಂದ ಅಂಡ್ ಅವು ಅನ್ನ ಕ್ಯಾಮರಾ ಆನ್ ಆನಾಗ ವಂಚಿಬೋದ ಇನ್ನು ಚೆಂಡು ಸೊ ಚೆಂಡಗ ನಮ್ಮ ಜವನಿಯರು ಮಾತು ದುಂಬೆ ಬತ್ತು ಕುಲ್ದೇರು ಮುಲ್ಪ ಬೊಂಬಾಯಿ ಸೇಟು ಉಡುಪಿ ಸೇಟು ಅಪೆದಿಕ್ಕಡು ನಿಪುಣ ಆತವು ಈ ಕಲ್ಲೊಂದು ವಿ ಐ ಪಿ ಸೀಟಾ ಕುಂಟಾಡ್ದನ ಕಲ್ಲು ಚೆಂಡು ಬರ್ತಾರೆ ನನ್ನ ಹೋಗದ್ದ ಫುಟ್ಬಾಲ್ ಬಂದು ಚೆಂಡಾವರೆ ದಾದ ಕಾರಣ ಗೊತ್ತು ನನಗೆ ಸತ್ಯ ದುಂಬದ ಕೊರೆ ಎಲ್ಲ ಪಂತಿನ ಚೆಂಡು ಗೊಬ್ಬರ ಪೋರಿಜ್ಜ ಯಾನ್ ಚೆಂಡು ಗೊಬ್ಬರ ಸತ್ಯ